ನನ್ನ ದುಂಬುಗು ನಮ್ಮ ಈ ಏರಿಯಾ ಲಕ್ಷ್ಮೀನಾರಾಯಣ ಆಳ್ವ ಚಾವಡಿದ ಮಿತ್ತ ಬಿನ್ನೇರ ಆಯ್ನಂಚಿತ್ತಿನ ತುಳು ಮಣ್ಣದ ಸುರುತ್ತ ಉಪಕುಲಪತಿ ಆಯ್ನಂಚಿತ್ತಿನ ಡಾಕ್ಟರ್ PS ಎಡಪಡಿತಾಯ ಮೇರೆನ ಪಾತೆರದ ಕಟ್ಟೆಗೆ ಲೆತ್ತೊಂದುಲ್ಲೆ ಒಂಜಿ ಇಂಚಿನ ಒಂಜಿ ವಿಚಾರ ಪತ್ತೊಂದು ಎನ್ನಾಡೆಗೆ ಬತ್ತೆರು ನಮ್ಮ ತಾರನಾಥ್ ಗಟ್ಟಿ ಕಾಪಿಗಾಡ್ಲ ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗಲ ಬುಕ್ಕ ಒಟ್ಟಾಕ್ಲ ತಂಡ ಬತ್ತನು ಬತ್ತದು ಇಂಚೊಂಜಿ ಮಲ್ಪೊಡಿ ಎಂಚಾವು ಅಂಡರು ಎಂಕಲ್ ಕನ್ನಡ ವಣ್ಪ ರೋಗಿ ಬಯಸಿದ್ದು ಹಾಲು ವೈದ್ಯ ಹೇಳಿದ್ದು ಹಾಲು ಆತ ಪಣ್ಣ ಹೆಂಗೆ ಭಯಂಕರ ಗುಸ್ಸಿ ಅಂಡ್ ಅಯ್ಯೋ ಏನ ಮನಸ್ಸು ಹಿಡಿತಾರೆ ಮುಕ್ಲ ಮನಸ್ಸು ಇಡ್ತಾರೆ ಎನ್ನ ಮನಸ್ಸು ದಾಯಿ ಬಂಡ ಎಂಕಲ್ ತುಳುನಾಡು ಇಪ್ಪುನಾಗ್ಲ ಮಾ ಅಂತಾರಲ್ಲ ಯಾನ್ ಏಪಲ ಪಣ್ಪೆ ಪುಟ್ಟದ ಊರುಡು ನಂಗೆ ಒಂಜಿ ಸನ್ಮಾನ ಮಲ್ತೆರಡ ಐಕ್ ಸರಿ ಸಮಾನ ಸನ್ಮಾನ ಒಳ್ಳ ದಿಕ್ಕುಜಿ ದಾಯ ಪಂಡ ನಮ್ಮ ಏರ್ಲ ನಮ್ಮ ಪುಟ್ಟದ ಊರ್ನು ಮಲಪರಾಪಜಿ ಪುಟ್ಟಿ ಬಕ್ಕ ನಮ್ಮ ಪಾತೆರ್ನ ಭಾಷೆ ಹೆಚ್ಚಿನಕ್ಲನ ತುಳು ಭಾಷೆನೆ ಐನು ಮರಪರಾಪಜಿ ಓಳು ಬೋಂಡಲ್ಲ ಅಂಚಾಗ್ಲು ಬಣ್ಣ ಪಂಡೆ ದಾಲಬ್ನೆ ಕೈಪಾಡ್ಲೆ ಖಾಲಿ ನಮ್ಮ ಮೂಜನ ಕೈಪಾಡ್ನತ್ತು ಒಂಜಿ ಸಮಾನ ಮನಸ್ಕೇರ್ ಇಪ್ಪೆರ್ದುಲೆ ನಮ್ಮ ತುಳುನಾಡ್ದ ಅಕ್ಕಳು ಪುರ ಒಳ್ಳೆ ನಾಡ್ದು ಮಾಂತೆರಲ್ಲ 1 ಲಕ್ಷ ಜನ ಜಾಸ್ತಿ ಜನ ಪಾತೆರಡು ಹಾಕೊಂಡು ಅಂಡ ಕೆಲವು ಜನ ನಂಗೆ ಕಣ್ಣೆದುರು ತಿಕ್ಕುನಾಗ್ಲಿದೆ ಅರ್ಜೆಂಟ್ ತಿಕ್ಕನಾಗ್ಲಿಲ್ಲ ಅಕ್ಕಡೆ ಹೋದು ಪಾತೆರದು ಎಂಚ ಈ ಒಂಜಿ ವಿಚಾರ ಮಲ್ತನ್ನ ಅಂದ್ಕೇನ್ಲೆ ಬುಕ್ಕ ಒಂಜು ಎರಡು ಬುಕ್ಕ ತಾರನಾದ ಗಟ್ಟೆ ಮೇರೆ ಕಾಪಿ ಕಾಡ್ ಹೆಂಗೆ ಫೋನ್ ಮಲ್ತು ಬಂಡ್ಯಾರ ಈರು ಪಣ್ಲೆಕ್ಕನೆ ಓಳೆಂಕಳ ಪೋದು ಈ ಮುಕ್ಲೆಡ ಪೋದು ಕೇಂಡ ಗುರ್ಕಾರ್ನಗ್ಲಡ ಕೇಂಡ ಮಲ್ಪ್ಲೆ ದುಂಪೋಲೇನ್ ಅಂಚ ಮುಕ್ಳು ಸಾಧಾರಣ ಒಂದು 27 ಜನ ಈ ತುಳುನಾಡ್ದ ಮಲ್ಲ ಗುರ್ಕಾರ್ನಗಡೆ ಬೋದು ಕೇಂಡೇರು ನಮ್ಮ ಈ ಲೇಸ್ತ ಪತ್ರಿಕೆ ಪಾಡ್ದೇರು 27 ಜನ ನಾನೆಲ್ಲ ಉಳ್ಳೇರಂದು ಖಾಲಿ ನೆಟ್ಟು ಜಾಗ ಇಜ್ಜಿ ಪಾಡ್ರ ಹಾಕ್ಲನ ಸೊ ಸುರುಡು ಪೋತು ಪಾತೆರ್ ನಾಲ್ಕು ಮುಕ್ಳು ಬೆರಿ ಬೊಟ್ಟುದು ನಿಕ್ಲು ದುಂಪೋಲೆ ಎಂಕಳ ಪೂರ ನಿಕ್ಲಟ್ಟು ಉಳ್ಳ ಪಣಪಣ ಒಂಜಿ ಅಭಯ ಮಾತ್ರ ಅತ್ತು ಧೈರ್ಯ ಕೊರಿಯರ್ ಮುಕ್ಲೆ ಪೂರ ಧೈರ್ಯ ಎತ್ತಂಡು ಇತ್ತೆ ಗೌರವಾಧ್ಯಕ್ಷರನ್ನ ಸ್ವರ್ಣ ಸುಂದರ್ ಆರು ಎದುರುಂತಿಯರು ಡಾಕ್ಟರ್ ಪ್ರಭಾಕರ್ ನೀರ್ಮಾರ್ಗ ಆರೆಗೆ ಧೈರ್ಯ ಉಂಡು ಆರು ಒರಿ ಉಂತುಲ್ಲ ಮಲ್ಪೊಳಿ ಆತ ಧೈರ್ಯ ಸಾಹಸ ಇತ್ತನ ಒಂಜಿ ಪ್ರಜ್ಞಾವಂತಿರಾರು ಮುಕ್ಕ ನಮ್ಮ ಶ್ರೀಮಾನ್ ತಾರನಾಥ ಗಟ್ಟಿ ಕಾಪಿ ಕಾಡು ಉಂಡತ್ತ ಆರೊಂಜಿ ಎಂತ ಪಾದರಸದ ಲೆಕ್ಕ ಆತೊಂಜಿ ಕ್ರಿಯಾಶೀಲತೆ ಆರಡ ಉಂಡು ಮುಕ್ಕ ಏರೆಲ್ಲ ಆರಡ ಪಾತೆರನ ಬೇಜಾರಾಪುಜಿ ನಲ್ಲ ಪಾತೆರಕ ಈತ ಬೇಗ ತಾರನಾಥ್ ಗಟ್ಟಿ ಕಾಪಿ ಕಾಡು ಲಕ್ಕದ ಪೋಪೇರ ಅಂದ ಅಪ್ಪನು ಕುಲಪತಿಕ್ಲ ನಲ್ಲ ಪಾತೆರಕ ಅಂಚ ಪೊರ್ಲು ಗಂಟದ ಪಾತೆರ ಯಾರನ್ನ ನಡೆದವರ ಒಂಜಿ ಅಯಸ್ಕಾಂತದ ಲೆಕ್ಕ ಹಾಕ್ಲು ಪೂರ ಒಯ್ತೊಂಡ್ಯಾರ ಒಯ್ತು ಸರ್ 27 ಜನ ಎಂಕಲ್ ಉಳ್ಳ ಮಂಡ್ಯಾರ ಅಂಚನೆ ಈ ಮಹಾಪೋಷಕರಾತ್ ಪಂಡ ಮಾಂತ ಧೈರ್ಯ ದೇವರ ನಡೆದೊಟ್ಟುಗೂ ಇಂಚಿನ ಪೋಷಕರು ಎತ್ತಂಡ ನಮ್ಮ ದಾಲ ಪೋಟಿಯೋಡು ನಿಜಮುಳು ತುಳುನಾಡು ನಮ್ಮ ಕುಲಾಧಿಪತಿ ಆಯ್ನ ನಿಟ್ಟೆ ವಿಶ್ವವಿದ್ಯಾಲಯದ ಮಾಂತೆರನ ಪ್ರೀತಿ ಪಾತ್ರರಾಯನ ಡಾಕ್ಟರ್ ಎನ್ ವಿನಯ್ ಹೆಗಡೆರ್ ಅಂಚನೆ ಬರೋಡ ತುಳು ಸಂಘದ ಶ್ರೀಮಾನ್ ಶಶಿಧರ ಬಿ ಶೆಟ್ರ್ ಅವ್ರ ಪಂಡೆರ್ ಪೊಲೆ ಎಂಕಲುಲ್ಲ ಸೊ ಇಂಚೆ ಎಪ್ಪುಣಾಗ ಎಂಕಲ್ಲಮ್ಮ ಅಂತ ಪಣ್ಣೊಂಜಿನ ಮಂಡ ಕಂಡಬಟ ಇಂಚಿನ ಪೂರ ಹಾಪುಂಡು ಈ ಸಮ್ಮೇಳನ ಒಂಜಿ ರಡ್ಡತ್ತು ಪೂರ ಹಾಪುಂಡು ಐಟು ಜೋಕುಳು ಅಲ್ಲುಕುಳ್ಳುನ ಮಲ್ಲ ಬಿನ್ನೇರ್ನಕ್ಲು ಪೂರ ಮಿತ್ತ ಚಾವಡಿಡು ಕುಳ್ಳುನ ಆಕಳು ಕೇಣ್ಣ ಮಾತ್ರ ಎಂಕಳು ಪಾತೆರ್ನು ಮುರಾನಿಯವರೆಡ ಪಂಡೇನು ಇತ್ತದ ಜವಾನೆರ್ನಕ್ಲೆಗೆ ನಿಕ್ಲು ಪೂರ ಪನೋಡು ಇಲ್ಲಲೇ ನಿಕ್ಲು ಪ್ರಾಯದಾಕ್ಲು ಅನುಭವ ಜಾಸ್ತಿ ಇಪ್ಪನಕ್ಲು ಅಂಚಪ್ ನಿಕ್ಲು ಪನೋಡು ಅಂದಣ್ಣ ಎಂಕಳು ಪಣ್ಣೆನಾಕ್ಲು ಓಳು ಕೇಣ್ಪೇರು ಇಲ್ಲಡೆ ಬತ್ತಂಡ ಆಳ್ಳಾತೆ ಆಯಲಾತೆ ರಡ್ಡು ಪುಳ್ಳಿಲ್ನಕ್ಲು ಆಕಳು ಬಾಗಿಲು ಒಯ್ತೊಂದು ಒಳಾಯಿ ಕುಳ್ಳಿಯರ್ಡ ಒಳಾಯಿ ದಾದ ಮಲ್ಪೇರದು ಎಂಕಳೆ ಗೊತ್ತಾಪುಜಿ ತೂಂಡೆ ಎಂಕಳೆಗೆ ಅರ್ಥ ಆಪುಜಿ ಕಾಲ ಕೆಟ್ಟದು ಪೋಂಡುದುಲೆ ಏನು ಮಾಡೆ ಕಾಲ ಕೆಟ್ಟದು ಪೋತುಜಿ ನಮ್ಮ ಒಂಜಿ ಸರಿಯಾನ ಒಂಜಿ ಆರೋಗ್ಯಯುತವಾದ ಒಂದು ಚಿಂತನೆ ಮಲ್ಪೊಡಾಪುಂಡು ಅಂಚನೆ ಈ ಜೋಕ್ಲಿನ ಬಿಡ್ದು ಆಪುಜಿ ನಿಗ್ಲು ಕೆಲವು ಪರ್ಬ ಮಲ್ಪ ನಂಗೆ ಭಾರಿ ಪೆರ್ಮೆ ಉಂಡು ಇಂಚಿನ ಮಲ್ತೊಂದುಲ್ಲ ತುಳುನಾಡು ಮಾತ್ರ ಸಾಧ್ಯ ಅಂದು 17 ವರ್ಷದ್ದು ತೀರ್ಥದ
ಜೋಕ್ಲಿನ ನಮ್ಮ ಭಾರತ ದೇಶೋಡು ಎಂಚಲೆಪ್ಪ ಪಂಡ ಬಾಲೆ ಮಗೆ ಬಾಲೆ ಮಗಳು 18 ವರ್ಷೋಡು ಜಾಸ್ತಿ ಆಂಡ ನಮ್ಮ ಜವನೇರು ತುಳುನಾಡದ ಜವನೇರು ಖಂಡಿತ ಅಂದು ನೆತ್ತ ಬಗ್ಗೆ ನಂಗೆ ಭಾರಿ ಪೆರ್ಮೆ ಉಂಡು ಆಂಡ ಈ ಜವನೇರ್ನಕ್ಕೆ ಚೂರು ಎಚ್ಚರ ಪನೋಡಾಪನಿಕ್ಲು ಇಜಿಜಿ ಎಂಕಲ್ ಬಂಡ ಪರಬೇರ್ನಕ್ಲು ನಿಂಗ್ಲು ಮಲಿಪನಕ್ಲು ನಿಗ್ಲೆ ಗೊತ್ತಿಜಿ ನೀ ಎಂಚೆಂಚಿನ ಆತ ನಿಗ್ಲೆ ಗೊತ್ತಿಜಿ ಅಂಪನಗಟ್ಟೆ ಪೋ ತೂತರ ಸಂತೆಗೆ ಬರ್ಪಾರ ನಿಗ್ಲೆ ತೂಪರ ಕಾಲಿ ನಿಕ್ಲು ಪರಬೇರ್ನಗ್ಲೆ ಟಿವಿ ತುಂಡಾಪುಜಿ ಟಿವಿ ಹಿಡಿದು ಅಂಚಿ ತೋಡಾಪುಂಡು ಪಂಡದ ಬಾಯಿ ಮುಚ್ಚಾಪೇರು ಇಜ್ಜಿಜ್ಜಿ ನಿಕ್ಲು ಅಕ್ಲೆನ ಮನಸ್ಸಿನ ಅರ್ಥ ಮಲ್ತನೋಡು 4 ಎಡ್ಡೆ ಪಾತೆರ ಕೇಂಡ ವಾ ಜವನೆಲ ಪಿರತಿರಿಗೆ ತೂಪುಜೆ ನಿಕ್ಲು ಪಣ್ಣೆನ ಕೇನ್ಪೆ ಅಂಚೆ ಇಪ್ಪನಾಗ ಎಂಕಳು ಇತ್ತೆ ನೀ ಮಲ್ಪನ ಎಂಜನ ಮಂಡ ವಿದ್ಯಾರ್ಥಿಗಳಕ್ಕೆ ಎಡ್ಡೆ ಆಪುಣ ಒಂಜಿ ಆಲೋಚನೆ ಮಲ್ತದು ಈ ವಿದ್ಯಾರ್ಥಿಲಿನ ಕಡೀರ್ದ ತುಳು ಉಚ್ಛಯ ಮಲ್ಪನ ಉಂಡತ್ತ ನಿಜವಾತು ಮಾಂತೆರಲ್ಲ ಬೇರಿ ಬೊಟ್ಟೋಡಾಪುಂಡು ಏರನೆತ್ತ ಮಿತ್ತುಳ್ಳಿರಕ್ಲೆ ಪೂರ ಬೇರಿ ಬೊಟ್ಟೋಡಾಪುಂಡು ಒಂದು ಕೇವಲ ಒಂಜಿ ದಿನತ್ತ ಕೆಲಸ ಹತ್ತಂದು ಒಂದು ಕೇವಲ ಒಂದು ಪ್ರಾರಂಭ ಮಾತ್ರ ಆಪುಣ ಅಂತ್ಯ ಹತ್ತು ನರಟು ನೆಟ್ಟು ಸುಮಾರು ಪೋಡು ನನನಲ್ಲ ಕೆಲವು ಜನಕ್ಕಳು ಬರ್ತದೆ ಬೇತೆ ಬೇತೆ ರೀತಿ ಮಲ್ಪೇರು ಇನಿತ ಈ ಉಚ್ಚಯನದ ಎಡ್ಡೆಪ್ಪುದ ನುಡಿನ ಪನಿನಂಚಿತ್ತಿನ ಡಾಕ್ಟರ್ PS ಎಡಪಡಿತಯ ಮೇರು ಮಾನಾದಿಗದ ಪೀಟೋಡು ಕುಲ್ಲೊಡು ಪಂದ್ ಕೇನೊಂದುಲ್ಲ ಡಾಕ್ಟರ್ PS ಎಡಪಡಿತಾಯ ತುಳುತ್ತ ಮಣ್ಣದ ಪ್ರಥಮ ವಾಯಿನಂಚಿನ ಒಂಜಿ ಉಪಕುಲಪತಿ ಆಯ್ನರೆಗ್ ಎಂಕಲ್ನ ವಿದ್ಯಾರ್ಥಿಲೇನ ಪರವಾದ ಈ ಮಾನಾದಿಗೆ ಪನಿಯರೆ ಮಸ್ತ್ ಖುಷಿ ಪಡೆಪ ಇತ್ತೆ ಡಾಕ್ಟರ್ PS ಎಡಪಡಿತಾಯ ಮಾನಾದಿಗೆದ ಪೀಟೋಡು ಉಲ್ಲೇರೆ ವಿದ್ಯಾರ್ಥಿಲೇನ ಕಡೀರ್ದ ತುಳು ಉಚ್ಚಯ ಇಂದೆತ್ತ ಎಡ್ಡೆಪ್ಪುದ ನುಡಿಕ್ ಬೈದಿನಂಚಿತ್ತಿನ ಡಾಕ್ಟರ್ PS ಎಡಪಡಿತಾಯ ಮೇರೆಗ್ ವಿದ್ಯಾರ್ಥಿಲೇನ ಪರವಾದ ಕೊರ್ಪಿನಂಚಿತ್ತಿನ ಮಾನಾದಿಗೆ ಒಂದು ಆದ್ ತುಳು ಪರಿಷತ್ ಬೊಕ್ಕ ಮಂಗಳೂರು ವಿಶ್ವವಿದ್ಯಾನಿಲಯದ ಒಟ್ಟು ಸೇರಿಗೆ ನಡಪುಡಂಚಿತ್ತಿನ ವಿದ್ಯಾರ್ಥಿಲೇನ ಕಡೀರ್ದ ತುಳು ಉಚ್ಚಯಡು ಎಡ್ಡೆಪ್ಪುದ ನುಡಿನ ಕೊರ್ನಂಚಿತ್ತಿನ ಡಾಕ್ಟರ್ PS ಎಡಪಡಿತಾಯ ತುಳು ತಮನ್ನದ ಸುರುತ್ತ ಉಪಕಲಪತಿ ಪಂದ್ ಪನಿಯರ ಮಸ್ತ್ ಖುಷಿ ಪಡೆಪ ನನ್ನ ದುಂಬುಗು ಮಿತ್ತ ಚಾವಡಿ ಪಾತೆರರ ಬರಡು ಪಂದ್ ತುಳು ಜಾನಪದ ವಿಶ್ವವಿದ್ಯಾಲಯದ ವಿಶ್ರಾಂತ ಉಪಕುಲಪತಿ ಆಯ್ನಂಚಿತ್ತಿನ ಪ್ರೊಫೆಸರ್ ಚಿನ್ನಪ್ಪ ಗೌಡ ಮೇರೆನ ಕೇನೊಂದುಲ್ಲೆ ಇಡೀ ಸಮ್ಮೇಳನಡು ಜೋಕುಲು ನೆಂಪುದಿಯೋಡಾಯನ ಎಂಚಿನ ಪಂಡ ತುಳು ಭಾಷೆ ಒಂಜಿ ಪಡ್ಪೋಷಿ ಭಾಷೆ ಅತ್ ಒಂಜಿ ಫಿನ್ಲ್ಯಾಂಡ್ ದೇಶದ ಒಟ್ಟು ಜನಸಂಖ್ಯೆ 5 ಲಕ್ಷ ಒಂಜಿ ದೇಶದ ಜನಸಂಖ್ಯೆ 5 ಲಕ್ಷ ಒಂಜಿ ದೇಶದ ಜನಸಂಖ್ಯೆ ನಮ್ಮ ಸುಮಾರು 30 ಲಕ್ಷ 40 ಲಕ್ಷ ಅಂದು ಪಂಡೊಂದುಲ್ಲ ಒಂಜಿ ರಾಜ್ಯ ಭಾಷೆ ಆಪುನ ನಂಗೆ ಒಂಜಿ ಅವಕಾಶ ನಂಗೆ ಬತ್ತಜಿ ಬಹುಶಃ ಬತ್ತಜಿ ಪನ್ಪಡ್ದು ಬರೋಡು ಆಪುಣು ಪನ್ಪಿನವು ಬಹಳ ಮುಖ್ಯ ಹೆಂಗೆ ಗೊತ್ತುಜಿ ನಮ್ಮ ಸಂವಿಧಾನ ಹೆಣ್ಮನೆ ಪರಿಚಯದಗೂ ಅವು ಏಪ ಸೇರುಂಡು ಅದನ್ನು ಐಕ್ ಕಾತು ಕುಲ್ಲ ಪ್ರಯತ್ನ ಮಲ್ಪುನ ಒಂಜಿ ಕ್ರಮ ಅಂಡ ನಮ ಮಲ್ಪೋಡಾಯಿನ ಕೆಲಸ ತುಳುನು ದೆರ್ತು ಪತ್ತುನ ಕೆಲಸ ಒಂಜಿ ರಡ್ಡ್ ತುಳುಕು ದಾಲ ನಿಗಲು ಏತೆ ಪನ್ಲೆ ಬೆರ್ಲ ಶೈಕ್ಷಣಿಕವಾದ ಪಂಡಿದು ನಮ್ಮ ತಾರನಾಥ ಕಾಪಿತ ಅಡ್ಲ ಶೈಕ್ಷಣಿಕವಾದ ತುಳುನು ಕಟ್ಟುನ ಕೆಲಸ ಅಂದ್ 4 ವಿಷಯ ಒಂಜಿ ಎಲ್ಲಿಯ ಪಂಡದು ಏನೇನ ಪಾತ್ರ ಮುಗುಪೆ ಒಂಜಿ ತುಳು ಭಾಷೆನ ಕಟ್ಟೋಡು ಅಂಡ ಐಕ್ ಒಂಜಿ ಇಂಚಿತ್ತಿನ ಲೇಸ್ ಒಂಥರ ಒಂಜಿ ರೀತಿ ಒಂಥರ ಜನಪ್ರಿಯ ಕಾರ್ಯಕ್ರಮ ಜನ ಸೇರ್ಸಾಬುನ ತುಳುಟು ಪಾತಿರ್ನ ತುಳುಟು ವಿಷಯ ಪಟ್ಟೋಣ್ಣ ಒಂಜಿ ಸಂಭ್ರಮ ಉಲ್ಲಾಸದ ಇಂಚಿನ ಲೇಸ್ ಆಚರಣೆ ಅಟ್ಟಣೆ ಒಂದು ಅಪಗಪಗ ಆ ಒಂದು ತುಳುತ್ತ ಮಿತ್ತೆ ಪ್ರೀತಿ ಪುಟ್ಟಾವನ ಕೆಲಸ ರಡ್ನೇದ ವಿಷಯ ಇಂಚಿನ ಬಂಡ ತುಳು ಒಂಜಿ ಕಲ್ಪಾಟಿಗೆ ಇದೆ ಅಂದರೆ ಬಂಡ ಮೀಡಿಯಮ್ ಆಫ್ ಇನ್ಸ್ಟ್ರಕ್ಷನ್ ಕಲ್ಪುನ ಭಾಷೆ ಅವಳು ಶಾಲೆಡ್ ಕಲ್ಪುನ ಒಂಜಿ ಮೀಡಿಯಮ್ ಆಫ್ ಇನ್ಸ್ಟ್ರಕ್ಷನ್ ಐಟ್ ಓದುನ ಐಟ್ ಬರೆಪ್ಪುನ ಈ ಕೆಲಸ ಅವು ರಡ್ನೆದಾದ ಆವಡಾಪುನು
ಮೂಜಿನೇ ಕೆಲಸ ಅವಡನ ತುಳುಟು ಸಾಹಿತ್ಯ ರಚನೆ ಪನ ಮೈನ ಅಧ್ಯಕ್ಷರ ಪ್ರಸ್ತಾವ ಮಲ್ತಿರು ತುಳುಟು ಸಾಹಿತ್ಯ ರಚನೆ ಬೇತೆ ಭಾಷೆಗೆ ಅನುವಾದ ಆದ್ಬೋದು ಎನ್ನಲೆಕ್ಕೋಡು ನನತ್ತ ಜವಣಿರು ಬಾರಿ ಮಲ್ಲ ಕನ್ನಡ ಕಲ್ಪನಗಳು ಇಂಗ್ಲೀಷ್ ಕಲ್ಪನ ಮಲ್ಲ ಮಲ್ಲ ಜವಣಿರು ಜೋಕುಲು ದಾಳ ಮಲ್ಪಡುದು ತುಳುತ ಒಂಜಿ ಕತೆ ಒಂಜಿ ಕವನ ಒಂಜಿ ಕಾದಂಬರಿ ಒಂಜಿ ನಾಟಕ ಓವೇ ಅವು ಎಲ್ಲೆಲ್ಲಿಯ ಕೆಲಸ ನಿಗಲು ಬುಕ್ಕೊಂಜಿ ಭಾಷೆಗೆ ಕುರಿಯರಂದಾಂಡ ಬಹುಶಃ ತುಳು ದರೆ ತಿರ್ತು ಉಂತುನ ನಮ್ಮ ಬೇರೆ ನಮ್ಮ ಬೊಟ್ಟೋನುಗ ಬೋಡು ಏಪಲ ನಮ್ಮ ಬೊಟ್ಟೋನುಡು ಅಭಿಮಾನ ಬೋಡೆ ಆಣವು ಯಾರುಜಿ ಇತ್ತೆದ ಕಾಲಡು ನನ್ನವರಿಗೆ ತೆರಿಪಾವುಡು ನಮ್ಮ ಎಂಚಿನುಡು ನಮ್ಮ ಶಕ್ತಿ ಎಂಚಿನ ಪಾಡ್ದನ ಸಾಹಿತ್ಯ ಏತುಂಡು 15,000 ಪಂಡಿತ ನಂಬರ್ನಿಗಳು ಗೋಪಾಲ್ ನಾಯ್ಕರು ಪಣ್ಣ 15,582 ಸಾಲು 15,582 ಲೈನ್ಸ್ ಕೈತಲ್ 14,000 ಸಾಲದ ಸಿರಿ ಮಹಾಕಾವ್ಯ ತುಳುಟು ಬತ್ತಡು ಇಂಗ್ಲೀಷ್ ಬತ್ತಡು ಇನಿ ಜಗತ್ತಡು ಒಂಜಿ ಮಹಾಕಾವ್ಯ ಎಂಚ ಪುಟ್ಟುಡು ಎಂಚ ಐನ ಕ್ರಿಯೇಷನ್ ಎಂಚಾಪಡು ರಿಕ್ರಿಯೇಷನ್ ಪುನರ್ರಚನೆ ಎಂಚಾಪಡು ಪ್ರಸಾರ ಎಂಚಾಪಡು ఆయన ಕಲ್ಪನೆ ಎಂಚ ಬಾಯ್ಪಾಟತ್ತವು ಒಂಜಿ 14,000 ಸಾಲದ ಒಂಜಿ ಮಹಾಕಾವ್ಯನು ಬಾಯ್ಪಾಟ ಕಲ್ಪನೆ ಸಾಧ್ಯ ಉಂಡ ಅದು ಎಂಚ ಕಟ್ಟು ಬೇರೆಗಳು ಅಂಗ್ಲ ನಿರ್ಮಾಣ ಪ್ರತಿಭೆ ಇಂಚಿನ ಬಗ್ಗೆ ಅಂತಾರಾಷ್ಟ್ರೀಯ ಮಟ್ಟದ ಚರ್ಚೆ ಒಂದುಂಡು ಸಿರಿಕಾವ್ಯ ಪ್ರಸ್ತಾವ ಒಂದುಂಡು ಐನು ಮಲ್ತೆರು ಪ್ರೊಫೆಸರ್ ವಿವೇಕರ ಏನು ಫಿನ್ಲ್ಯಾಂಡ್ದಾಗಲು ಇಂಚ ಪೂರ ಸೇರೊಂದು 10 ವರ್ಷ ಸಿರಿ ಮಹಾಕಾವ್ಯದ ಪಿರೌಡು 10 ವರ್ಷ ಬೆಂದಿದ್ದು ಅದು ಅತ್ಯಂತ ವೈಜ್ಞಾನಿಕವಾದ ಇನಿ ಕೊರ್ಪನ ಜಾಗತಿಕ ಇಂದು ಆವಡ ಐನ ತುಳುತ್ತ ಕೆಲಸ ಪಿದೆ ಐಕೇನು ಅನುವಾದದ ಕೆಲಸ ಆವಡು ಅರ್ಪಣ ಮೂಜಿನೇದ ಸಂಗತಿ ನಾಲ್ನೇದವು ಇತ್ತೆ ಪಂಡಿಲೆಕ್ಕನ ಏತೋ ಸಂಗತಿ ಕಳೆವೊಂದುಲ್ಲ ನಮ್ಮ ಕಳೆಪುನೆಗೆ ವಿಷಾದಲ ಇಜ್ಜಿನಂಗೆ ಬೇಜಾರಾಪಿನವು ಕೆಲವು ಬದಲಾಪುಂಡೆ ಕಂಡ ಪೋಂಡು ತೋಟ ಬತ್ತನೆ ನೆಪೋಲ ಬರ್ಪುಂಡು ಕಂಡ ಪೋಂಡು ತೋಟ ಬತ್ತನ್ರಿ ಕಂಡ ಪೋನಾಗ ಏತು ಪೋತುಂಡು ತೋಟ ಬನ್ನಾಗ ಬತ್ತು ನೇತು ಕಂಡ ಪೋನಾಗ ಪೋಯಿನೇತು ಬಜ್ಜೈ ಬನ್ನಾಗ ಬತ್ತಿನೇತು నాకు ಕಂಡ ಪೋನಾಗ ಪೋಯ್ತು ಏತು ಪೋತುಂಡು ಪಂಪನ ವಿಷಾದಲ ಇಜ್ಜಿನ ಮಠ ಏತು ಕಳೆವೊಂದನಮ್ಮ ಏತು ಪಾಡ್ದನ ಏತು ಸಂಧಿ ಏತು ಕಬಿತ ಏತು ಉರಲ್ ಎಂಚಿನ ಒಂದು ಪೂರ ಒರಿಪ್ಪೆ ರಾಪುಂಡು ನಂಗೆ ಐನು ದಿನಂತೆ ಬಳಕೆ ಮಲ್ಪ ರಾಪುಂಡು ದತ್ತ ಒಂಜಿ ಆರ್ಕೈವ್ ಪನ್ಪ ಒಂಜಿ ಎಡ್ಡೆ ಒಂಜಿ ಸಂರಕ್ಷಣಾ ಕೇಂದ್ರ ಆಂಡನಾಡ ಒಂಜಿ ಭಾಷೆ ಒಂಜಿ ಐನಾಜಿ ರೀತಿಯ ಮರ್ಗಿಲಿಡು ಅವು ಬುಳೇರ ಸಾಧ್ಯ ಆಪುಡು ತುಳುಟು 5,000 ಮಿತ್ತ ನಾಟಕ ಉಂಡು 100 ಸಿನಿಮಾ ಬತ್ತಂಡು 500 ಮಿತ್ತ ಕಾದಂಬರಿ ಬೈದುಂಡು ಒಂಜಿ ಸಾಧಾರಣ 500 ಕವನ ಸಂಕಲನ ಉಂಡು ಒಂಜಿ 500 ಮಿತ್ತ PhD ಇಂದಿಯರು ಓವುಲ ಸುಳ್ಳು ಪನಿಪಿನ ಅಂಕಿಅಂಶ ತುಳುತ್ತ ಮಿತ್ತು ಒಂಜಿ 10-40 PhD ಥೀಸಿಸ್ ಬೈದುಂಡು ವ್ಯವಸ್ಥಿತವಾದ ಕರ್ನಾಟಕ ಜಾನಪದ ವಿದ್ವಾಂಸರೇ ಪನ್ಪೇರು ತುಳುಟಾಯಿನ ಜಾನಪದ ಸಂಸ್ಕೃತಿ ಅಧ್ಯಯನ ಉಂಡತ ಅತ್ಯಂತ ವ್ಯವಸ್ಥಿತವಾದ ಆತನು ಜನರಲ್ ಸ್ಟಡಿ ಪರ್ಟಿಕ್ಯುಲರ್ ಸ್ಟಡಿ ಥಿಮ್ಯಾಟಿಕ್ ಸ್ಟಡಿ ಕಮ್ಯುನಿಟಿ ಸ್ಟಡಿ ಯಾವಾವ ಇರೆಗೆ ರೆಪರ್ಟುವರ್ ಸ್ಟಡಿ ವ್ಯಕ್ತಿ ಕೇಂದ್ರಿತ ಇಂಚ ತುಳುತ್ತ ಕೆಲಸ ಒಂಜಿ ಎಡ್ಡೆ ಕರಿನೊಂಜಿ ಅಲ್ಪ ಏನು ಪ್ರೊಫೆಸರ್ಡ ಪಣ್ಣೊಂದಿತ್ತೆ ಕುಲಪತಿಲಿಡ ಎಳ್ಪನೆ ಇಸವಿಡು 40 ವರ್ಷಾಣಿನಿಗೆ ಕನ್ನಡ ವಿಷಯ ವಿಭಾಗಡು ತುಳು ಕಲ್ಪಾಯನ ಅಣ್ಣ ಕನ್ನಡ ಕಲ್ಪಾಯ ಕನ್ನಡ ಬರೆಪಾಯ ಇನಿ ತುಳುಟು ಕಲ್ಪನ ತುಳುಟು ಬರೆಪುರಂಚಿನ ಒಂಜಿ ಎಲ್ಲಿಯ ಜೋಕುಲ ಮಲ್ಲ ಪಡೆ ಅವು ನಿರ್ಮಾಣ ಅವಡು ಐಕ್ ಬೋಡಾದ ಈ ಒಂಜಿ ಉಚ್ಚಯ ಈ ಲೇಸನ ಇನಿ ಮುಲ್ಪ ಅಟ್ಟಣೆ ಮಲ್ತಿದ್ದೇರು ಮಲ್ಲಗಳ ಪಂತನೆ ಬತ್ತು ಬೆರಿ ಬೊಟ್ಟುಲೆಯಿಂದ ಆತೆ ಎಂಕಲ್ಡ ಪಂತನೆ ಬೆರಿ ಬೊಟ್ಟುಲೆ ಬತ್ತದಿಂದ ಅತ್ತಂದೆ ಬೇತದ ಇದು ನಿಗಿಲ್ನ ಸಮ್ಮೇಳನ ಅಂಚಾದ ನಿಗಿಲ್ ಆಲೋಚನೆ ಪಟ್ಟನೋಡು ಪನಿಪಿನ ಒಂಜಿ ರಾದೆಡು ಈ ಮಲ್ತಿನ ಲೇಸ್ ಎಡ್ಡೆ ಲೇಸ್ ಬಹುಶಃ ಅದು ಕಡೀರ್ದ ಅಂಡ ನನಾತ್ ಇಂಚಿನ ಲೇಸ್ ಅಲ್ಪಲ್ಪ ಆವಡು ನಿಗಲ ಕಾಲೇಜಿಡು ಆವಡು ಬಹುಶಃ ತುಳು ಸಂಘಪುರ ಉಂಡು ಕೆಲವು ಕಾಲೇಜಿಡು ಕೆಲಸ ಮಲ್ತೊಂದುಲ್ಲೆರು ಒಂದು ಒಂಜಿ ವಿದ್ಯಾರ್ಥಿ ಪರಿಷತ್ ಒಂಜಿ ಶಾಲೆಡು ಕಲ್ತೊಂದಿಪ್ಪನಾಗ ತುಳುನು ಎಂಚ ಐನು ಬಳಕೆ ಮಲ್ಪೊಲಿ ಐನೆಂಚ ಗಳಸುಲಿ ಐನೆಂಚ ಬುಳೆಚ್ಚಿಲು ಮಲ್ಪೊಲಿ ಪನ್ಪುನ ದೃಷ್ಟಿಡು ಈ ಸಮ್ಮೇಳನ ಆಯೋಜ ಆತಂದು